ಮಲ್ಪೊಡು ಇಂಚ ದಕ್ಕೊಡು ಇಂಚ ಮಲ್ಪೊಡು ಇಂಚ ಆ ಬೆಜ್ಜಿ ಗುಲ್ಲೆ. ಸಬ್ಸ್ಕ್ರಿಪ್ಷನ್ ಗೆತೊನ. ಸಬಕರೈಸ್ ಮಲ್ಪೇರ್. ಆಕ್ಚುಲಿ ದಾದ ಪಂಡ ಬಾಯ್ಕೆ 2 ತಾರೀಕು ಎಂಕುಲು ಆಯ್ತಾ ಮಾಮ್ ಟು ಬಿ ಸೆಟ್ ನಾಡು ನಿತ್ತೆ ಅಲ್ಲೇ ಗುರ್ತಾಯ್ಜ ಅಂದ್ಗೆ. ಎಂಚ ಎಕ್ಸ್ಪೀರಿಯನ್ಸ್ ಬರಲಿ ಕಟ್ಕೊಂಡೆ ಏನು ಮಾಡಿ. ಮರುವಾಯ್ ಮಾಡುವ ವಿಧಾನಗಳು ಈರದೆತ್ತಲ್ಲ ನೋಡತ್ತೆ ಈರೆಂಕ್ ಸರಿನಿರ್ಲಿ ಒಂದು ನಮ್ಮ ಗುಬೇಲು. ಅಂಚ ಪೂರ ಲೋಪನಂಡಿ ಹಾಳಾತಂಡ ಅರ್ಥ ಸಕಿನಾ ಏತಕ್ಕೆ ಮರುವಾಗಿತ್ತು. 100 ರೂಪಾಯಿ. ಫಸ್ಟ್ ಇಂಚ ಲುಂಬೋಡ. ಬೊಕ ನರಕ ಪೂರ ಹೆಚ್ಚ ಬೊಕ ಮಲ್ತಿನ ಬೊಕ ಲುಂಬರಂಡ. ഞാൻ ಕೈಪುನಲ ಲುಂಬಡ ಚೀ ಕಾರ್ ಪಡ್ಚಾ ಮೀತೆ. ಎಂಕುಲ್ಲ ಮೀಪ ಈ ಮೀಪ. ಯಾ ಎನಚ್ಚಿತ ಮೀದು ಬೈದಿನಿ ನಾನು ಫ್ರೆಶ್ ಏತು ಲುಂಬುವಾರ್ ಮಾರೆ. ಒಂದು ನಿಮಿಷ ಗಡಿ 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 ಲುಂಬೋಡು ಪೂರ ಸತ್ತ ಓಡಾಯ್ತು. ಸತ್ತು ಮೇಲ್ದ ಓಡ್ರು. ಗಡಿ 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 ಲುಂಬುದು ದೆತ್ತು ಗುಚ್ಚೋಡು ಒಂದು ಪೆರಡೆ ಏರ್ಲ ಬೋರ್ಡಕ್ಕೆ ಇಲ್ಲ ಕೊರ್ಪೆ ಧರ್ಮ ಆಂಟಿ ಹಂಗಿರ್ತಾರೆ. ಹಾಂ ಧರ್ಮೋಗಿ ಓಕೆನಾ ಕಂತು ದಿಂಡು ಏನು ಕಂತು ದೀತೇರು ಇಲ್ಲಾಡು ಮೀನ್ ಫ್ರೈ ಇಲ್ಲ ದದ ಟೊಮೆಟೊ ಸಾರು ಬೈಯಗ್ ದಾಲ್ ತೋಜು. ಕಾತು ಎನ್ನುಂಗೆನ. ಎನ್ನೊಂದು ಎಂಚಿನ ಎನ್ನೊಂದು ಪುರ್ಕಾಟ್ ಬಾಲೆ పోತಿನ ಆಯಾಗ ಎನ್ನಂದು ಮಂಗ ಕಾಲ್ ಮಲ್ಪುಜೆ ಸರಿ ಕಟ್ಟು. ಜೋಕುಲತ್ತ ಪಾಪ. ಜೋಕುಲ್ ದಾದ ಬೆನ್ರೆ పోತೀನಿ. ಬೆನರೆ పోತಿನಂಡೆ ಬೆನರೆನಾ? ಹ್ಞೂ ಬೆನರೆ పోತೀನಿ. ಮಾತ ಜೋಕುಲು ಒಟ್ಟುಗಾದ. ಹ್ಞೂ. ಏ ಸಮಯ ಅನ್ಬೋದು? ಒಂದು ತಿಂಗಳು. ಎನ್ನು ಪಾಪ. ಹ್ಞೂ ಈರ ನೆನ ದೊಡ್ಡ ಒಂದಿಗಲೇ ಕೊರ್ಪಿನ ಧರ್ಮದ ಪೆರಡೆ ಆಂಟಿ ನಂಗೆ ಕೆರ್ಪೇರ ಅಂದಿತ್ತು ಕಣ್ಣು ಮಲಪೇರ್. ಹ್ಞೂ ಮಲ್ಬಾಯ್ ಮಲ ಮಲ್ಲ ನರಕ ಆಂಟಿ ಎಲ್ಲೆಲ್ಲಿ ಇತ್ತು. ಇಲ್ಲಿಂದ ನಮ್ಮನೆ ಪತ್ತರ ಪೋದು. ಕೊಲ್ಚಿ ಕಂಬ್ಲ ಪೋತು ಇಲ್ಲಿ. ಈ ಫೋನ ಬಾರ್ಲೆ ತೋಪು ಎಂಕಲೆ. ಅದೇ ಅದೇ ಪೂರ ಪೆಚ್ಚರೆ ಮರಲ್ಲ ತಂಪೊಕ್ಕ ಇದೆ. ಫುಲ್ ಮನೆ ಕಂಡು. ದಾದಾ. ಪುಚ್ಚೆ ಬೈದಿನ ಏ ಇಲ್ಲ ನೀ ಪುಚ್ಚೆ ಬೈದಿನಿ ಕಪ್ಪು ಬೋಲ್ದುದ. ಇಲ್ಲ. ಕುಲ್ಲು ನಾತೆ ಮಲ್ಲ ಅಂದ್. ಕುಲ್ದುಂಡ ಒಡೆಲ್. ಕುಲ್ಲು ನಿಲ್ಲಡೆ. ಪೊನ್ನಾನ. ಪೊಣ್ಣು. ಅಪ್ಪ ಇದಕ್ಕೂ. ನಾನು ಸುರು ಕುಲಾಯಿ ಉರ್ಚಿತ್ತು ನೊಂದಿನ ಉರ್ಚಿದ್ದೀನಿ ಅದು ಕಕ್ಕದೀನಿ ಆಯ್ಕೆ ಮಮ್ಮಿ ಅಂಡಿರು ನೆನೇರ ನೆಕ್ಕೆ ಕಂತು ಬಿಡ್ತೀನಿ ತೋಜೊಂದು ಬೊಕ್ಕ ಮಾತ್ರ ಇಜ್ಜಿ. ಇಕ್ಕಂಚ. 3-4 ದಿನ ಆಡು. ಅಂದ. ಹಾ ಬೊಕ್ಕ ಸೊ ಚೇರ್ಡೆ ಕುಲ್ಲುನು ಬೆಡ್ ಜೆಪ್ಪುನು. ಬೆಡ್ ಪೂರ ಜಪ್ಪರ್ ಬಿಡ್ಚಿ. ಬರ್ತುಜಿ. ಮತ್ತು ತಾಲ್ರು. ಬೊತ್ತುಜಿ ಗಿಡಪ್ಪೆ. ಮೀನು ಇದು. ಅವೇ ಕಡ್ದ ಮುಂಚೆ ಮರುವ ಮಲ್ಪೊಡು ಇಂಚ ದಕ್ಕೊಡು ಇಂಚ ಮಲ್ಪೊಡು. ನಿಕ್ಕಿತ್ತೆ. ಇಂಚ ಆ ಬೆಜ್ಜಿ ಗುಲ್ಲೆ ನರಕ ಮೀತೆ. ಈ ಮೀ ತಂದಿನಿ ಉಂಡ್ರಲ್ಲ ಉಂಟು ಜನ ಬೈಯೋಡೆ. ಅದು ಒಂದು ಇಂಚಿನ ಮುಟ್ಟು ಲೆಕ್ಕೊಡ್ಚ ಕೂಡ ಕೈ ಇಂಕು ದಸಿನ ಹ್ಞೂ. ಏನಂತ? ಏ ಒರ್ಮ ಉಂಟಾಪು ಅದಾಗೆ ತೊನೆ ಇಡಾಣ. ರೇಟ್. ಬಂಗಾರ ಭಯಂಕರ ರೇಟ್ ಜಾಸ್ತಿ ಆಯ್ತು. ಪುಚ್ಚಲ್ ಪೂರ ಬರ್ಪ ಬರಿಟ್ ದದ್ದೆ ಪೊಣ್ಣಾಣ. ಆಣ್. ದಾದಬೇ ಸ್ವರದಲ್ಲ ಆಯ್ತಾ. ದುಂಬುದ ನಮ್ಮನೆ ನಂದು ಪೋತಿನ. ಆಯ್ತಾ ಗುರ್ತೈಜ್ಜ. ಗುರ್ತಪ್ಪು ನೆಂಚ ಗುರ್ತಗೊಂದಾಲ ಕಟದು ಗುರ್ತನ್ನ ಗೊತ್ತಾತು ಗಂಟೆ ಮೀನು. ಆಂಟಿನ ಮರವಾಯ್ದ ಕೈಪಾನ ಉಂಟ ಅಪ್ಪ ಹೆಂಗೆ ಉಂತಾರೆ ಪುರ್ಸುತಾಯಿಜಿ ಗಲ್ಲ ಕಟ್ಟೆ ಪೂಜೆ ಒಂಜಿ ಬಾಕಿ ಇತ್ತನು ಮ್ಯಾನೇಜರ್ ಬೈತು ಕುಲ್ದೇರು ಉಪಾಧ್ಯಕ್ಷರನ್ನ ಬರೋಡು ಇಂಚಿನದಿ ನಟೆ ಬಲ್ಲೇರು ಬರೋ ಕುಲ್ ಕುಲ್ಲು ವಾವ್ ತೂರ್ಣ ಹಾಕೊಂಡದ. ಅವ್ಲು ಹಾಕಿತ್ತಂದೆ. ಅವ್ನು ನೆಟ್ವರ್ಕ್ ಇಜ್ಜಿಯಾ ಇಂಚಿನ ಪಾತಿರ್ನಿ. ಪಾತಿರ್ಲೇನ. ಎಲ್ಲೋ ಗೈಸ್, ಇಮೆ ಬತ್ತೆ ಮಂಗೆ ಚೂರು ಲೇಟ್ ಬತ್ತೆ ಅದು. ಇಂಟ್ರೊಡ್ಯೂಸ್ ಎಡ್ಡೆ ಮಾಡ್ಬೋದು. ಬೋಳದ ಅನ್ನೆ ಬತ್ತಿರ್ಬನು. ಬೋಳದ. ಅದು ನಿನ್ನ ಮರಣಿದ ಲಾಗ್ನ ಅಂತ ಅವು ದಾಲ ಡೌನ್ಲೋಡ್ ಮಾಡಿದ್ ಕಡ ಬಿಟ್ರೆ ಆಪುಜ ಮೂಲ ಇಲ್ಲ ದಾಲ ನೆಟ್ವರ್ಕ್ ಪಿದೈ ಪೋಯಿ ಅವಳು ತೂಲ ಮಾರ ಈ ಎಂತೂ ಅವಳು ಬೇಲೆ ಪೋಯಿ ಅವಳು ಡೌನ್ಲೋಡ್ ಮಲ್ತು ಬರ್ಪಾತ. ನಾನು ಮೆಸೇಜ್ ಮಾಡ್ತಾ ಈ ಕಡ ಬಿಡ್ದಿತ್ತು ಅವು ಇನ್ಸ್ಟಾ ಏನಟ್ಟೆ ಅವು ಚೂಯಿ. ಸ್ಟೋರಿ ಪೂರ ಪೋದಾಯ್ ಬಕ್ಕ ತೂತೀನಿ. ಮತ್ತೆ ಇಲ್ಲ ಅಡಿಜ್ಜ ಒತ್ತು ಒತ್ತು ಅವು ಓಪನ್ ಲಾ ಒಂದು ಇಜ್ಜಿ. ಈ ಬಜಿ ಒಂದಿಯಾ ಸಂತೆ. ಯಾನೇ ಲೈಕ್ ಕೊಡ್ತೇವೆ ಒಂಜಿ ಎಣ್ಣೆಗೆ ಬೇತೆ ಏರ್ಲ ಯಾನ್ ಬತ್ತಿದ್ರೆ ಕೊಡ್ತು. ಕೊಡ್ತೇರೆ ವ್ಯೂಸ್ ಆತನಂತೆ. ಈ ಸಾತನ ಅಂಚನೊಂದು ಲಕ್ಕಿ ಮೋನದಿ ಎದುರು ನನ್ನ ಪೂರ ನಿನ್ನ ಲಾಗ್ ಇದು ಇವರ ಸ್ಮರಣಾರ್ಥ. ಸ್ಮರಣಾರ್ಥ. ನೀನು ಬರೆ ಬೇರೆ ತಿತ್ತು ನಿನ್ನ ಸಿಯ ಇವರ ಆಶೀರ್ವಾದದೊಂದಿಗೆ ಎನ್ನ ಎಡ್ಡೆ ಫೋಟೋ ಕೊರ್ಪೆ ಸೈಡ್ ಇಂಚ ವಿಶ್ವಾಸಿ. ಇಂಚ ಇವರ ಆಶೀರ್ವಾದದೊಂದಿಗೆ ತಿತ್ತಿನ ಪಕ್ಕ ಪಿರಾವಡೊಂದು the last end ಆನಾಗ ಶುಭ ಕೋರುವವರು ದೀಕ್ಷಾ ನಿನ್ನ ಸಬ್ಸ್ಕ್ರೈಬರ್ ಏತಿಲ್ಲ. ಒಂದ್ ಸಾವಿರತ್ತ ಮುಪ್ಪನಂದು. ಆ ತುಲ್ಲೇರಾ ಹಾಗಲ್ಲಿ ದಾಲ ವೆಲೆಜ್ಜ. ಇಲ್ಲ ಇವೆಲ್ಲ ಇವಾಗಲೇ ಬೇರೆ ಇಜ್ಜಿ. ಅದು ಎಂಕಿ ಆನೊಂಜಿ ಫ್ರೆಂಡ್ ಅದ ಅಂದು ಕೊಡ್ತೆ ಒರಿಜಿನಲ್ ತೌಸಂಡ್ ಫ್ರೆಂಡ್. ಹಾ, ಪೂರ ಫ್ರೆಂಡ್ ಹಾಕ್ಲಿ ನಮ್ಮ ಇಲ್ಲದ ಕುಲಿಯಾ ಇಲ್ಲ ಇಲ್ಲದ ಕುಲಿತಿಲ್ಲಕ್ಕ. ಅಚ್ಚನ ನಿನ್ನ ಫ್ರೆಂಡ್ ನಾಕುಲು ಯಾನೊಂಜಿ ಚಾನಲ್ ಮಾತಿನ ಸಬ್ಸ್ಕ್ರಿಪ್ಷನ್ ಗೆತನ ಸಬಕ ರೈಸ್ ಮಲ್ಪೇರ್, ಸಬಕ ರೈಸ್ ಮಲ್ಪೇರ್ ನಿನ್ನ. ಸುರುಕಿ ಆತು ಗೊದ್ದೆ ಬಾತೆನ್ನ ಒರಿಲ್ಲ ಬರ ಏರಿಯಾ. ಅದಕ್ಕೆ ಓನ್ಲೈನ್ ಪನ್ಯ. ಏ ನನ್ನ ಏರ್ಲ ಸಬಕರ್ರ ಇಬ್ಬರ ಮೀಟಿಂಗ್ ಅವಳು ಎಂಕಲ್ನ ಅವಳ ಮೀಟಿಂಗ್ ಅಟೆಂಡೆನ್ಸ್. ದಿನ ಒಪ್ಪುಡು ಮನ್ಪಂಗೋಲು ಅಲ್ಲ ನಿನ್ನ ಫ್ರೆಂಡ್. ಭಾಷೆದ ಅಂತಿನ ನಾ ಎನ್ನ ಗಾಡಿಗೆ ಪಡಿಕೆ ಮಾಯ್ತೀನಿ ಮಗಲ್ಲ ಇಲ್ಲಾಡಿ ನಿನ್ನ ಅಕ್ಕನ ಕಲೆ ಬಿಡ್ತು ಎರೆಗ್ಲ ಭಾಷೆ ಇಜ್ಜ ಅಕ್ಕನ ಕಲೆ ಬಿಟ್ಟು ಈ ವರ್ತಿ ಅವರಿ ದಿನ. ಪ್ರೇಮ ಚಿಕ್ಕಿ. ಪ್ರೇಮ ಚಿಕ್ಕಿ ಅಮ್ಮನ ಕಲೆ ಅಯ್ಯೋ, ಅಮ್ಮನ ಹಾಕುಲ ಆಯ್ತಾ ಅಮ್ಮ ನಿನ್ನ ನಾಯಿ ಪಡಿಕೆ ಆಯ್ತೀನಿ. ಗಾಯ್ಸ್, ಮೋಲ್ನ ಸೆಕೆಂಡ್ ಹ್ಯಾಂಡ್ ಕೊಡೆ ಕೊಡ್ತೀನಿ. ಮೋಲ್ ಒಂಜಿ ಅವೇನ ಬಿರಕಿ ಏನೊಂದು ಮಾರೆ ಒಂಜಿ ಕೊಡ್ತೀನಿ ಋಣ ಒಪ್ಪಂಡು ಬುಡೋಡು. ಗಾಯ್ಸ್, ಒಂಜಿ ತ್ರೀ ಫೋಲ್ಡಿಂಗ್ ಕೊಡೆ ಕೊಡ್ತೀನಿ. ಅವಳ ಏನಾಡ ಮಲ್ಲ ಕೊಡೆ ಇತ್ತು ನಂದು. ಅತ್ತಿ, ಮೂಲು ಮಲ್ಲ ಎನ್ನಡ ಪುರ ಮಲ ಮಲ್ಲ ಅಜ್ಜನ ದಂಟೆ ದಂಚಿನ ಬ್ರ್ಯಾಂಡೆಡ್ ಕೊಡೆ ಇತ್ತೀನಿ. ಎನ್ನ ಬ್ಯಾಗ್ ಜಿಂಜು ಜಿಂಜು ಮೋಲ್ನ ಒಂಜಿ ಸೆಕೆಂಡ್ ಹ್ಯಾಂಡ್ ಕೊಡೆ ಕೊಂತೀನಿ. ಸೆಕೆಂಡ್ ಹ್ಯಾಂಡ್ ಗೆ ಮರಣಿಗೆ ನೀನೆ ನಾತೆ. ಮರಣಿಗೆ ನೀನು ಏನಾತೀನಿ ಬರ್ಸೋ ಚಂಡೆ ಆತಜ. ಅವೇ. ಅವೇ ಮರಣಿಗೆ ತೊಂಡಲಿನ ಈ ಫಸ್ಟ್ ಅನ್ನರು. ನಾಯಿ ಪಡಿಕೆ ಮೇತ ಮೂಸುನ್ ಬೇ. ಯಾನಿಜ್ಜಿ ಯಾನಿಜ್ಜಿ ಪಂಡೆ ನಡಿ ಏರು, ಪಂಡೆ, ಏರು, ಪಂಡೆ. ಆತು ಗೊತ್ತಿತ್ತೀಯಾ ಅಲ್ಲೆಗೆ ಆತು ಗೊತ್ತಿತ್ತು ಖಾಲಿ ಸೇಮ್ ಕಲರ್ ಡ್ರೆಸ್ ಪಾಂಡ ಮಾತ್ರ ಗೊತ್ತಿತ್ತು. She ಎಂಕಲ್ಡ ಪಚ್ಚೆ ಇಜ್ಜಿ. ಹೇ ಪಾಳ್ಬೆ. ಇನ್ನ ಒಂಜಿ ಲೈಟ್ ಎಲ್ ಸಿ ಮರ ಪಂಡೆ ಪ್ರೀತು ಒಂಜಿ ಲೈಟ್ ಗ್ರೀನ್ ಉಂಡು. She ಅವು ಆತು ಪರತ್ತ ಆತು. ಹೊಸದು ಗೆತೋನ್ ಒಂಜಿ ಯಾನ್ ಒಂಜಿ ಕೋಳ ಗೆತೋನ್ ಮುಖಾಂತಿ ತಿಗಲ್ಲಟ್ಟ ಬುಡ್ನೆ ಇಜ್ಜಿ ನಾನು ಮಾತ ಅಂಗಡಿ ಗ್ರೀನ್ ಅತ್ತದೆ ಜಸ್ಟ್ ಬ್ಲೂ ಅಂತೆ. ನಿಕಲ್ಲ ಗ್ರೀನ್ ಉಪ್ಪಾಡು ಎಂಕುಲು it's A baby boy ಎಂಕಲ್ನ pink pink ಬಾಯ್. ಎಂಕಲ್ನ ಗ್ರೀನ್ ಬ್ಲೂ ಗರ್ಲ್. ಆಯ್ತದ ವೇಸ್ಟಿಯಾ ವೇಸ್ಟಿ. ಟೇಸ್ಟಿನ ಅವು ಸತ್ಯನಾರಾಯಣ ಪ್ಯಾಂಟ್ ಉಲ ಪಾಡು ಮರ್ಬ ಉಲ ಕಲ್ಲರೆ ಅವು. ಫ್ಯಾಂಡ್ ಅಣ್ಣ ಅಣ್ಣ ತವೆ. ಅವಳು ಗ್ರೀನ್ ಕಲರ್. ಯಾ ಪಂಚ ಅಲ್ಲ ಲಾಗ್ ಚಾಲು ಉಂಡು. ಹಾ. ಸೇರ್ದು ಆನ್ಲೈನ್ ಡಿಸ್ಕಷನ್ ವಲ ಫೋನ್ ಬರುಂಟು. ಗೈಸ್ ಬೈ ಬೈ ಗೈಸ್ ಮೆಲ್ಲವೇ. ಆಕ್ಚುಲಿ ದಾದ ಪಂಡ ಬಾಯ್ಕೆ 2 ತಾರೀಕು ಎಂಕುಲು ಆಯ್ತಾ ಮಾಮ್ ಟು ಬಿ ಸೆಟ್ ನಾಡು ನಿತ್ತೆ ಅವಳು ಆನ್ಲೈನ್ ಅವು ಬರೋಂದಿಜ್ಜಿ ಬಾರಿ ಸ್ಪೀಡ್ ಸ್ಪೀಡ್ ಎಕ್ಸ್ಪ್ರೆಸ್ ನಾಡೊಂದಿಲ್ಲ ಮಕ್ಕಳು. ಎಕ್ಸ್ಪ್ರೆಸ್ ಡೆಲಿವರಿ. ಹಣ ತಿಕ್ಕೊಂದಿಜ್ಜಿ ಕಮ್ಮಿದ ಬೋರ್ಡ್ಗೆ ಮಕ್ಳಿ. 207 ಅಂಡ್. ಹಾಂ 200 ರೂಪಾಯಿ ತಿಕ್ಕೊಂಡು ಬರ್ಪುಂಡೇನಾ ಎಲ್ಲಂಜಿ ಮಂಗಳವಾರ ಹಾಡಿ ಐತಾರ ಮುಗಿನ ಮರ ಬೇಗ ಪೋಯಿ ಅವರ ಕಂಡು ಹೋಗಿ ರೀಲ್ಸ್ ಸ್ವಲ್ಪ. ಒಂದು ಫ್ಲಿಪ್ಕಾರ್ಟ್ ಹಾಂ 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 ಬರ್ತೀನಿ. ಏನು ಬರ್ತೀನಿ ಅಂತ ಅತ್ತೆ ಮುಲ್ತಾನೆ ಒಂದು ಕೊಡ್ತೆ ಟ್ಯೂಸ್ಡೇ. ಬ್ಲಿಂಕ್ ಬ್ಲಿಂಕ್. ಡ್ರೆಸ್ ಹಾಕೊಂಡಿಯಾ ಒಬ್ಬ ಎನ್ನ ಗಡ್ಡೆ. ಅವು ಇತ್ತಿಲೆ ಕಡೆ ಹರ್ಪಿನ್ ಕ್ಯಾಮರಾ ಎಡ್ಡೆ ಹರ್ಪಿನ್ ದಾದ ಆಪುಜ ನಿನ್ನ ಐಕೆ ಹರ್ಪಿನ್ ತಿಂಗಳು ತಿಂಗಳು ಹೆಂಗೆ ಕಾಸು ಪಾಡೊಂದು ಪದ ಬರ್ಪುಣೆನ್ನ. ಒಂದೇ ಮೂಲ. ಹಾಂ ಉಂಡು ನಿಕ್ಕು ತಿಕ್ಕುಜಿ. ಪೇ ಮಲ್ಪಡ. ಹಾಂ ಪೇ ಮಲ್ಪು ಐಕೆಂಚ ತಿಕ್ಕುಜಿ. ಚೂರುಂಟು ಪ್ರೀತಿ. ಹಾಂ ಪ್ರೀತೋಲ ಅವ್ಳು ಸೆಕೆಂಡ್ ಉಳ್ಳೆ ಹಾಂ ಎನ್ನಲ್ಲ ಉಂಡಾಯ್ತು. ನಾನು ಮೂಲನೆ ಹಾಯ್ ಮಾಡಿ. ಮೂಲ ಗೂಗಲ್ ಪೇ ಹಾಯ್ ಪಾಡ್ನು. ವಾಟ್ಸಪ್ ಮೆಸೇಜ್ ಮಲ್ಪ ಜೋಲು ಗೂಗಲ್ ಪೇ ಟೋರೆ. ಹಾಂ, ಬತ್ತಂತೆ. ಗಾಡಿ ಏಕಾಂಗಿ ಅದೊಂದು ನನ್ನ ನಾಗ ಪುಡ ನಾಗ ಅವು ಪುಡದೆ ಬರೋದಿತ್ತು ನೋತಾ. ಅವು ತಿರ್ತು ಪೂರ್ಣ ಪುಡ ಪುಣ ಪುಡ ಉಳ್ಳತೆ. ఉందాని ఇప్పుడు అది ఒక this one, that one, what English? ಪುಡಪಿಂಗ್ ಪುಡಪಿಂಗ್. Give me ಕಲ್ಲು, stone. Give me stone. I have this ಪುಡಪಿಂಗ್. ಅವು ನೆಕ್ ಡಾಮರ್ಗೆ ಹಾಕುವ. ಓಕೆ, let see. ಏ ತಿಗಲ್ಲ ದಾದಾ. ಸ್ಕೂಟಿದ ಮಿತ್ತು ಮಾತಲ್ಲ, ಸ್ಕೂಟಿ ಮರಂಕನೆ. ಧನ್ಯಲ ಪ್ರಿಯಕ್ಕಲ, ಅದೇ ಧನ್ಯಲ ಪ್ರಿಯಕ್ಕಲ ಅಡೆ ಮುಟ್ಟ ಪೋತಿರ್ದೆ ಸನ್ನಿಧಿಗೆ ಡ್ರೆಸ್ ಕೊರ್ರೆ ಬೈಚರ್ ನಾಗದೇವರನ ಬನ ಒಂಜಿ ಬಾರಿ ಪೊರ್ಲು ತೋಜುಂಡು. ಧನ್ಯ ಮಣೆ ಎಂಚ ಮಂಗೆ ಮಲ್ತ ಮಾರೆ. ಆಲೆ ಇಲ್ಲ ಬನ್ನಾನೆ ಮಂತೋಲು. ಅಕ್ಕ ಅಕ್ಕ, ಆ ಇರೇನ ಅಕ್ಲು ಉಂದು ಮಲ್ಪೇರು ಇದು ಪಿರದುಲೇವೆ. ನೀನೊಂದು ಮಲ್ಪರ ಅಂದಿರ್ತೀನಿ ಬಕ ನೆನ್ನೆ ಈ ತೂದುಪ್ಪ ಅವು ಮೀನು. ಅವು ಪೂರ ಹೆಂಗೆ ಗೊತ್ತಾಪುಂಡೆ ಎಂಗಲ್ಲ ಹೊರತ ಅದು ಪಿದಾಡ್ನಿ ಹೊರತ ಪೂರ ಅಣ್ಣ ಅಲ್ತದು ಅಬತರದ ಇದು ಸಾಕಾದ್ ಬೋಣ್ ಮಾರೆ. ದೀಕ್ಷಾ ಜ್ಯೂಸ್ ತವೆ. ಹೆಂಗೆ ಗೊತ್ತಿಲ್ಲ, ಅದೇ ಬರ್ದು. ಇತ್ತೆ ಮೂಲ ಹುಲ್ಲರೆ ಕಟ್ಟೆ ಚೇಂಜ್ ಆಪಣದ ನಮ್ಮ ಇತ್ತೆ ಬಯ್ಯನ ಚೂರು. ಅಕ್ಕ, ಏಕೆ ದಂಬರ್ ಬಂತು? ಏಕ ನಂಬರ್ ಏಕ ಗೆಪ್ಪರ್ ಏತ್ ಬಂಗಾನ ಕಡಪುರೆಲ್ಲ ಅತೇ ಬಂಗಂಡು. ಸ್ಟೆಪ್ಪಿಂಗ್. ಆಕ್ಚುಲಿ ನೆಟ್ವರ್ಕ್ ಇಜ್ಜಿ ನೆಟ್ ಐಕ್ ಪೂರ ರೋಡ್ ಬತ್ತ ಅಂಚೆ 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 ಪೋಪಿನಿ. ಅವೆಂಚ ಇಂಚದ ಕೈ. ಹಾ ಆಶೀಶ್, ಹಾ ವಿಡಿಯೋ. ಏ ಆಶೀಶ್, ಸಬ್ಸ್ಕ್ರೈಬ್ ಮಲ್ಪ, ಯಾನಿಕ್ ಸೆಂಡ್ ಮಲ್ಪ. ಹಾ, ಕಾಸು ಕೊರ್ಕ. ಕಾಸು ಮಸ್ತ್ ದಿಕ್ಕು ನಟ್ಟಿ. ಮುಂದೆನ್ನ ಚೇಂಜ್ ಕಟ್ಟಾತು ನೀ ಅಮ್ಮನ ಮಾಡ್ದೆ. ಇಲ್ಲ ಬರ್ಪವ ಲಾಗಡ್ ಲಾಗಡ್ ಬರ್ಪ ಲಾಗಡ್ ಬರ್ಪ. ಬರೋದಲ್ಲೇ. ಬಾಯ್ ಬಾಯ್. ಬಾಯ್ ಬಾಯ್. ಕೇಂಡೆ ಬನ್ ಜುಲೈ ಡಾಪ್. ಏನೇನು ಕೇಂಡೆ ಬಲಿಯಾ? ನಿನ್ನ ಮುರಣಿ ಪನ್ಪುಜರಾ ಪನ್ಪೆರಾ? ನೀರು ಅದಾಲ್ ಪುಳಿತೆ. ಬಾಯ್ ಕೇವಲ ಅಕ್ಕನ. ಹಾ, ಶಬಾಷ್. ಅಕ್ಕ ಬಂತು ಸರ. ಏ ಬರ ಬರ, ಬೈಕೆ ಬರ. ಏ ಆಯ್ತು. ಅಲ್ಲೇ ಗೊತ್ತಾಯ್ತು ಅಂದ್ಗೆ. ಅದೇ ಪಾತಿರ್ದು ಸಂತೆ. ನಿನಗಿರಿ. ಇಷ್ಟ ದೊಡ್ಡ ದೊಡ್ಡ ಸ್ಟೆಪ್. ಮಲ್ಪೆ ರಸ್ತೆದ ಅವಸ್ಥೆ ನೋಡಿ. ಬ್ರೇಕಿಂಗ್ ನ್ಯೂಸ್ ಈಗ ಬರ್ತಿದೆ ಮಲ್ಪೆ. ಆಹಾ, ಈಗ ನಮ್ಮ ಹುಡುಗಿ ಅವಸ್ಥೆ ನೋಡಿ. ಗದ್ದೆಗೆ ಹೋಗಿದ್ದಾರೆ. ಗದ್ದೆ ಉಳ್ಳಿಕ್ಕೆ ಹೋಗಿದ್ದಾರೆ. ಉಳುವ ಮುಖವಾದು ಕೆಸಾಡ್ ಬೋದು ಕೈ ಕಡ್ದಿಕ್ಕೋತದೆ. ಮುಲ್ಪ ಹೋಗೆ ಮುಲ್ಪ ದೀಕ್ಷಾ ಕೆಸಾಡ್ ಒಂದಿನ ಮೂಲೆ ಮಲ್ಪೊಲಿದೆ. ಒಳ್ಳೆ ಒಳ್ಳೆ ಅಯ್ಯ. ಸಾಕಾದ್ ಪೋಂಡು ಒಂದೊಂಜಿ ಒಂದೊಂದು ದಿಕ್ಕುಡುಲ್ಲ ದೋಷ ಆದರೆ ಪಿದಾಡ್ನಿ ಆಂಡ್ ಈ ಸರ್ತಿದ ಐತಾರಲ್ಲ ಮುಗೀನು ಎಲ್ಲ ಕೂಡ ಬೇಲೆಗು. ಬಾಯ್. ಟಾಟಾ. ಅಬ್ಬಾ.